ಇల్లు కట్టడం కొంచెం ఆశ ఎత్తాడు అప్పుడు ఇంజనే కట్టడం ఇచ్చాడు ఇల్లు మస్తు ఖుషిగా ఉందండి నీ పూరేట్లో ఉంచిన సపోర్ట్ మంచిది రండి ಎಂಕ್ಲೆನಿ ಫ್ಯಾಮಿಲಿ ಮಾತ ನೆಡಿಂಬಿರಿ ಪೋನುಲ ಅಲ್ಪ ಮಾಮನ ಮೆತ್ತಿ ಇಪ್ಪುನು ಬೊಕ್ಕ ಏರ್ ಪೂರ ನನ್ನ ಚಾನಲ್ ಫಸ್ಟ್ ಟೈಮ್ ತೋನಕ್ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ ಸಬ್ಸ್ಕ್ರೈಬ್ ಮಲ್ಪಿ ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್ ಎಂಕ್ಲು ಇನಿ ನಿಡಿಂಬಿರಿಗೆ ಬೈದ ಪಂಡ ರೋಹಿತ್ ಅನ್ನನ ಇಲ್ಲೋಕೆಲೆ ಅಂಚ ನನ್ನ ಮಾವನ ಇಲ್ಲೋಕೆಲೆ ಇನಿ ಪೂಜೆ ಮಾತ ಅವನುಂಡಿತ್ತು ಎಲ್ಲ ಇಲ್ಲಿತ್ತು ತೂಕ ಇಲ್ಲು ಕೋಡೆ ಅದು ಬರೀತು ಕೋಡೆ ವಾಸ್ತು ಹೋಮ ಸುದರ್ಶನ ಹೋಮ ಮಾತ ಇತ್ತೇಳಿ ಬೊಕ್ಕ ಕೋಡ ಇನಿ ರಾತ್ರಿ ಇನಿ ರಾತ್ರಿ ಒಂದು ಪೂಜೆ ಮಾತುಂಡು ಬಲೆ ಇಲ್ಲಿ ಇನ್ಸೋನಂತ ತೋಚ್ಕೋಬೇಕೆಲೆ ಸಕ್ಕತ್ತಾದುಂಡು ಇಲ್ಲಿ ಮಾತ್ರ ಬಲ ಏನೇ ಕಿಣ್ಯಮ್ಮನ ಇಲ್ಲೋಕೆಲಿ ಮರ ಕೋಡೆ ವಾಸ್ತು ಪೂಜೆ ഇനി എന്ന മൈത്രന ഇല്ലൊക്കെയില് കോടെ വാസ്തു ഹോಮ ഒക്കെ ಸುದರ್ಶನ ಹೋಮ ಇನಿ ಮಧ್ಯಾಹ್ನ ಪೂಜಾ ಕಾರ್ಯಕ್ರಮ ಉಂಡು ಅಂಚೆನೆ ಪೀರು ದೀಪನ ಕಾರ್ಯಕ್ರಮ ಅಂಚೆನೆ ಮಾತ ಮಾಮನಕ್ಲು ಮಾಮಿನಕ್ಲು ಮಾತ ಫ್ಯಾಮಿಲಿದಕ್ಲು ಮಾತ ಒಟ್ಟು ಸೇರಿದ ಬೈಯಾಗ ದುರ್ಗಾ ಪೂಜೆ ಭಜನಾ ಕಾರ್ಯಕ್ರಮ ಬಲ ಅಂಡ ಕೋಡ ಬಾತ್ರೂಮ್ ಟಾಯ್ಲೆಟ್ ಬೇಕಲ್ಲ ಎಡ್ಡೆ ಅವರು ಕ್ಲೋಸ್ ಮಲ್ಪುಗಿಂಬೆ ಕಾಡೊಕ್ಕ ಬಾರಿ ಕುಚಿಟ್ಟಿಲ್ಲ ಬಾರಿ ಕೊಡುಡು ಅಂತ ಆಂಡಿ ದೇವರದಾಯ್ತು ಮಾತ ಛಾಯ ನಾಳ ತೊಂದರೆ ಇದ್ದದ್ದು ಅವಳಿಗೆ ಬೆಳಗ್ಗೆ ಹಾಕೊಂಡಿದ್ವಿ ನಮ್ಮ ದೇವಿ ಕೊರಗೆ ಮತ್ತೆ ಕೊಡುಡು ಎಂತದ್ದು ಕೊಟ್ಟಿದ್ವಿ ಮಾತೆಲ್ಲ ಬರ್ತಾರೆ ಅವಳಿಗೆ ಬಾರಿ ಖುಷಿಯಾಗಿ ನಂಗೆ ಹೊತ್ತೆತ್ತ ಯಾವುದು ಒಂದು ಮಾಸ್ಟರ್ ಮಾಮನ
ಹೌದಾ ಒಂದು ಗ್ಯಾಸ್ ಪರದಿಯಾರೇನಾ ಇಂದು ವಾಶ್ ಮಿಷಿನ್ ಮತ್ತೆ ಗ್ಯಾಸ್ ಇದೆ ಇಂಜರಿ ಸ್ಟವ್ ಇಂಜನ್ ಕೊಂಡ ಇಲ್ಲಿ ಗವರ್ಮೆಂಟ್ ಇದು ಯಾನಿಲ್ಲ ಬ್ಲಾಗ್ ತೂಪು ಏನು ಚಾಪುಡು ಖುಷಿ ಆಗ್ಬಿಡು ಆರು ಜಸ್ಟ್ ಪಾತಿರ್ಬೇಕು ಮಸ್ತ್ ಯೋಗ ಭಾಗ್ಯ ಅದಾನಿ ಪ್ರಣವಲಕ್ಷ್ಮಿ ಅನಂತಂ ಪುರುಷಂತು ಪ್ರೇಮೇಣ ತೋರ್ಪೆ ಯಶಸ್ವಿ ನಮ್ಮ ಉದ್ಯೋಗ ವ್ಯವಹಾರ ಅಂದರೆ ರೀತಿಯ ಅಭಿವೃದ್ಧಿ ಅಂದರೆ ಮಾನಸಿಕ ನೆಮ್ಮದಿ ಸರ್ವ ರೀತಿಯ ರಕ್ಷೆ ಕುಟುಂಬದ ಇಲ್ಲ ಇತ್ತಿಲ್ಲ ಆನಂದ್ ಮಾತ್ರ ಕುಟುಂಬ ಇಡೀ ಬರ್ತದೆ ಕುಟುಂಬದ ಅಭಿವೃದ್ಧಿ ಅಂದರೆ ಮನಸಾಭೀಷ್ಟನ ಗಮನ ಗಡ್ಡೆಗೆ ಪಾಠ अन्यथा सन्नास्तित्वमेषणं सन्नभुजां गृह्ये मुस्मुखाय नमः वेदान्ताय नमः कपिलाय नमः गन्धकाय नमः लम्बोदराय नमः ನಿಖಿಲ 2 ಜನ ಇದ್ರು ಅಲ್ಲಿ ಅಲ್ಲಿ ಶಿವರಮೇಶ ಪಿತಾ ಕೊಡ್ಲೆ ಈ ರೊಂಜಿ ಪೂರಿ ಉಂಟು ಒಂದು ನೋಟ್ ಸ್ಮೂತ್ ಪೋಸ್ಟ್ ಒಂದು ಒಂದು ಬಯಸ್ತಾರೆ ಈಗ ಅಡುಗೆ ಜಾಗ ಯಾರು ಅಡಿಗೋಸ್ಕರ ನೇಚರ್ ದಿಲೆ ಸ್ಮೈಲ್ ಎಂಚ అవునుండు యూట్యూబ్ లాగ్ అవునుండు హాయ్ గైస్ ಎಂಗ್ಲೇನೆ ಯೂಟ್ಯೂಬ್ ಯೂಟ್ಯೂಬ್ చూడడం అంతಲ್ಲ ಅಕ್ಕ నేను ಇಲ್ಲಕ್ಕೆಲೆ ಯೂಟ್ಯೂಬ್ ತಗೊಂಡು ತೋರಿಸ್ಕೊಂಡು ಅದೇ ಯಜಮಾನ್ರಲ್ಲ ಸ್ವಲ್ಪ
ಮೈಕ್ ಉಂಟಲ್ಲ ಇತ್ತೆ ಬಯ್ಯಾಂಡ್ ದುರ್ಗಾ ಪೂಜೆ ಉಂಡಿತ್ತೆ ಒಂದು ಬಲ್ಪು ಇಲ್ಲಕ್ಕೆಲ್ಲ ಸತ್ಯನಾರಾಯಣ ಪೂಜೆ ಬಲ್ಪು ಸತ್ಯನಾರಾಯಣ ಪೂಜೆ ಪೂರ ಇತ್ತಂಡು ಇತ್ತೆ ಬಯ್ಯನ ದುರ್ಗಾ ಪೂಜೆ ಅಂಚಿತ್ತೆ ಭಜನೆ ಪೂರ ಹಾಕೊಂಡು ಸ್ವಲ್ಪ ಪ್ರಿಪರೇಷನ್ ಪೂರ ಅವನುಂಡು ಏರ್ ಪೂರ ನಮ್ಮ ಚಾನಲ್ ತೊಂದ್ಲಾರ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ ಸಬ್ಸ್ಕ್ರೈಬ್ ಮಲ್ಪಿ ಬೊಕ್ಕ ಇಂಚನೆ ನಮ್ಮ ವಿಡಿಯೋ ತೊಗೊಂಡು ಪ್ಲೇ ರೋಡ್ ಇಲ್ಲದ ಫುಲ್ ಪೊಡಿಗೆ ಆರಲ್ಲ ಆಂಟಿ ಬರ
ಇಲ್ಲದ ಬಗ್ಗೆ ಬಂದ್ಕೊಂಡೆ ಯಾನೊಂಜಿ ಬೇಲೆಗೆ ಹೋಗುಪ್ಪನಾಗನೆ ಸುರುಕ ಅದೊಂದು ಇಲ್ಲಿ ಕಟ್ಟೋಡು ಬಂದ್ಬಿಟ್ಟು ಒಂಜಿ ಆಸೆ ಇರ್ತದೆ ಅಪ್ಪಗನೆ ಒಂಜಿ ಇಂಚನೆ ಕಟ್ಟೋಡು ಒಂದು ಇಜ್ಜಾಡು ಒಂಜಿ ಇಲ್ಲಿ ಮನ್ಕೊಡು ಒಂದು ಆಸೆ ಇರ್ತದೆ ಅಂಚೆ ಅದಪ್ಪನಾಗ ಬೊಕ್ಕ ಹಿಡಿದು ಬೊಕ್ಕ ಒಂಜಿ ಜಾಗೆ ತೂಕ ಅಂದಾಂಡ ಬೊಕ್ಕ ಲಾಕ್ಡೌನ್ ಟೈಮ್ ಒಂಜಿ ಜಾಗೆ ಮಾತ ತೂಗೊಂದಿತ್ತ ಅಪ್ಪಗ ಬೊಕ್ಕ ಊರು ಸುಮಾರು ಟಿಕೆಟ್ ನಾಡ್ದ ಆಂಡ ಬೊಕ್ಕ ತೂನಗ ಇಲ್ಲದ ಕೈತಲ್ದ ಬರೀಟ್ ಎತ್ತನು ಜಾಗೆ ಒಂಚೂರು ಹಳ್ಳಿಯಿಂದ ಆಯ್ತು ಬೊಕ್ಕ ಇಂಕ್ಲೆಗೆ ಹೋಗಿ ಮಟ್ಟದ ಅಲ್ಲ ತೊಂದರೆ ಹೆಚ್ಚಿ ಅಂಚೆ ಆ ಜಾಗೆ ಎದ್ದಿತ್ತು ನಮ್ಮನ್ನಾಗ ಐಕೆ ಹಿಂಗೆ ಸಪೋರ್ಟ್ ಅಮ್ಮ ಅಕ್ಕ ಮಾತ ದೆಪ್ಪುಗ ಅಂದ್ಕೊಂಡೆ ಬೊಕ್ಕ ಅಣ್ಣನಕ್ಕ ಮಾತ ಸಪೋರ್ಟ್ ಇತ್ತು ಅಂಚೆ ಆ ಜಾಗೆ ದಿತ್ತಡೆ ದಿತ್ತದ ಕಟ್ಟೊಂದು ಪುನಃ ಮದಿಮೆ ಫಿಕ್ಸ್ ಆಗಿ ಅಂಚೆ ಮದಿಮೆ ಆಂಡ್ ಐದಕ್ಕೆ ಇಲ್ಲದ ಸ್ಲ್ಯಾಪ್ ಆಂಡ್ ಬೊಕ್ಕ ಒಂಚೂರು ಇಂಕ್ಲೆಗೆ ಬೇರೆ ಒಂಚೂರು ಡಿಲೇ ಆಂಡ್ ಅವು ಲೋನು ಬೇಡ ಇದು ಬೊಕ್ಕ ಲೋನ್ ಮಾತ ಅದು ಬೊಕ್ಕ ಮಾತೇನಾದ್ರು ಸಪೋರ್ಟ್ ಬೊಕ್ಕ ಬತ್ತಿ ಬೊಡಿದಿಲ್ಲ ಅಂಚನೆ ಹಿಂಗೆ ಮಸ್ತ್ ಸಪೋರ್ಟ್ ಮಾಡಿದ್ರು ಅಂಚೆ ಅಕ್ಕ ಅವಡ ಅಮ್ಮ ಅವಡೆ ಅಂಚನೆ ಹಿಂಗೆ ಮಸ್ತ್ ಅಣ್ಣನಕ್ಕುಲ್ಲ ಅಂಚನೆ ಇತ್ತೆ ಅಣ್ಣನಕ್ಕುಲ್ ಪಂಡ ದುಮ್ಮುಡು ಬೇಕಲ್ಲ ಹಿಂಗೆ ಅಣ್ಣನಕ್ಕುಲ್ ಕಲ್ಪವನ ವಿಷಯ ಹಿಡ್ದ ದಿಪ್ಪಡೆ ಬಾಕಿದ ಮಾತ ವಿಷಯ ಹಿಂಗೆ ಸಪೋರ್ಟ್ ಮಾಡಿದ್ರು ಇತ್ತೆಲ್ಲ ನನ್ನೆಲ್ಲ ಉಪ್ಪು ಕೊಡೋದು ಅಂಚೆ ನಕ್ಲೆಲ್ಲ ಒಂದು ಅದು ಯಾವ ಅಂಚೆ ಉಪ್ಪು ಅಣ್ಣನಕ್ಕಲು ಏಪಡ್ಲ ಅಣ್ಣನಕ್ಕಲು ಬಿಟ್ಟರೆ ಹಾಪುಜಿ ನನ್ನ ದುಮ್ಮಗ್ಲ ಅಂಚನೆ ಇಂಕ್ಲೆಗೆ ನನ್ನ ದಾದಾನಲ್ಲ ಇಂಕ್ಲ ದಾಲ ಆ ಓಡ್ಕೊಂಡ ದುಂಬರು ಫ್ಯೂಚರ್ ಬೊಕ್ಕಲದಾಲ ಮಣ್ಣು ಓಡ್ಕೊಂಡು ಮಸ್ತ್ ಆಸೆ ಮಾತಲ್ಲಿ ಯಾನ್ ಒರಿಯಾದ ಏರಿಯಾಗ ಇಲ್ಲಿ ಕಟ್ಟರೆ ಹಾಪುಜಿ ಅಕ್ಲೆಗೆ ಇಲ್ಲದಾಕಲ್ನ ಪಂಡ ಅಕ್ಕ ಆಡ ಅಮ್ಮ ಆಡ ಅಣ್ಣ ಆಟ ಅತ್ತನ ಬಡಿದೆ ಆಡು ಯಾಕೆ ಸಪೋರ್ಟ್ ಇತ್ತೇನೆ ಮಾತ್ರ ಕಾಸಿತ್ತು ಒಟ್ಟಿಗೆ ಇಲ್ಲಿ ಕಟ್ಟರೆ ಹಾಪುಜಿ ನಿಮಗೂ ಗೊತ್ತಾಂಡು ಕಾಸಿ ಇಜ್ಜಿನಲ್ಲಿ ಇಲ್ಲ ಆಪಣೊಂದಿಲ್ಲ ಗೊತ್ತಾಂಡು ಅದೇ ಪಂಡ ಆ ಟೈಮ್ ಕೂಡ್ದು ಬರೋಡಿಗೆ ಒಂದು ಜಿಲ್ಲೆ ಕಟ್ಟೋಡನ ಆ ಟೈಮ್ ಕೂಡ್ದು ಬರೋಡಿಗೆ ಅಂಚಾದ ಮಾತು ಇಂಕ್ಲೆಗೆ ಅನುಭವ ಅಂಚೆ ಇನ್ನಿತ ದಿನ ಅವು ಏತೋ ದಿನದ ಕನ ಎನ್ನ ಇನಿ ಅವು ಇದಾದ ಮಸ್ತ್ ಖುಷಿಲ ಅವನು ಅಂಚದು ಅದೇ ಮಾತಾಡಿಲ್ಲ ಖುಷಿ ಹಿಂಗೆ ಆವಡೆ ಅಕ್ಕಗವಡ ಅಮ್ಮಗವಡ ಅದನ್ನ ಬಡಿದಿಗವಡ ಖುಷಿ ಅಂಚ ಇನಿ ಅಬೇಕು ಇಂಗುಲು ಇತ್ತೆ ಇಲ್ಲೊಕ್ಕೆಲೆ ಮಂದಿ ಬೊಕ್ಕ ಕೋಡೆದಲ್ಲಿ ನಾನು ಪಂಡ ದುಮ್ನಾನಿ ಇಂಗುಲು ವಾಸ್ತು ಪೂಜೆ ಒಂದು ದೀಪದ ಮಲ್ತದ ಬೊಕ್ಕ ಒಂದು ಸುದರ್ಶನ ಪೂಜೆ ಬೊಕ್ಕ ಇನಿ ಕಾಂಡೆ ಗಣಪತಿ ಹೋಮ ಮಾಡಿದೆ ಬೊಕ್ಕ ಮಧ್ಯಾಹ್ನ ಸತ್ಯನಾರಾಯಣ ಪೂಜೆ ಅಂಚೆ ಇತ್ತ ದುರ್ಗಾ ಪೂಜೆ ಮತ್ತು ಬೊಕ್ಕ ಮಧ್ಯಾಹ್ನ ಇತ್ತೆಲ್ಲ ವನಸ್ಥ ವ್ಯವಸ್ಥೆ ಕೋಡೆಲ್ಲ ಒಂದು ವನಸ್ಥ ವ್ಯವಸ್ಥೆ ಅಂಚೆ ಮಾತ ಮಲ್ತದ ನಮ್ಮ ತುಂಬಾಗ್ಲ ಅಂಚೆ ನಿಂಕಲವೇ ನಮ್ಮ ಇದು ಮಂದಿ ಬೊಕ್ಕ ನನ್ನ ಮಾತ ಎಡ್ಡೆಡು ಬೋಡು ನನಾದ ಎಂಗುಲು ಅಭಿವೃದ್ಧಿ ಎಂಗುಲು ದಾದನ ಇದನ್ನೇ ನಮಕ್ಕಂದು ಮಲ್ತ ನಮ್ಮ ಹಿಡಿದಲ್ಲ ನನ್ನ ಏರಿಗ ಪಿದೈದಾಗಲೇ ನಮ್ಮ ದಾದನ ನಮ್ಗೆ ಆಸೆ ಉಂಟು ಪಂಡ್ರೆ ಬಲ್ಲಿ ಅಂಡ ಅದೇ ನಮಗೆ ಅವೆಲ್ಲ ಎತ್ತಾವಡು ರೆಗ್ಯುಲರ್ ಸಪೋರ್ಟ್ ಮಾತೆಲ್ಲ ಎತ್ತಾವಡು ನಿಂಕೊಳ್ಳೋದು ಇಂಥ ಒಂದು ದಿನಕ್ಕೆ ಮಸ್ತ್ ದಿನ ತಿನ್ಸ್ಕೊಂಡ ಕಾತೋದಿತ್ತೆ ಹೆಂಗೆ ಮದ್ಮೇನೆ ಬೊಕ್ಕ ಅಂಡ್ ಒಂಚೂರು ಡಿಲೇ ಆ್ಯಂಡ್ ಇಲ್ಲದ ಬೇಲೆಲ್ಲ ಒಂಚೂರು ಪ್ರಾಬ್ಲಮ್ ಆ್ಯಂಡ್ ಬಟ್ ಮಸ್ತ್ ಖುಷಿ ಆಗೊಂದುಂಡು ಇನ್ನು ಪೂರೆಲ್ಲ ಒಂಚೂರು ಸಪೋರ್ಟ್ ಬಂದಿದ್ದಾರೆ ಅಣ್ಣನ ಅಕ್ಕದು ಅಕ್ಕನ ಅಕ್ಕಲು ಹಿಂಗೆ ದೂರ ಇತ್ತಂಡಲ್ಲ ಅಕ್ಕಲು ಮುಲ್ಪ ಬೇಲೆದ ಅಕ್ಕಲು ಇಲ್ಲದ ಪೂರ ಬೇಲೆ ಅನ್ನಗ ಹಾಗೆ ತಿಂಡಿ ಅವಡು ವನಸ ಅವರು ಪೂರ ಮಸ್ತ್ ಸಪೋರ್ಟ್ ಬಂದಿದ್ದಾರೆ ಬೊಕ್ಕ ಮಸ್ತ್ ಖುಷಿ ಆಗೊಂದುಂಡು ಇನ್ನು ಬೊಕ್ಕ ಅಂಚನೆ ನಿಂಕಲು ಇಲ್ಲಾಡ್ಲ ಅಂಚನೆ ನಮ್ಮ ಮಾಮ ಅವಡು ಮಾಮಿ ಅವಡು ಅಥವಾ ನಮ್ಮ ಅಕ್ಕನ ಕನ್ನಡಿ ಅಣ್ಣೆ ಪ್ರತಿ ವರಿಯಿಲ್ಲ ಬೊಕ್ಕ ನನ್ನ ಬಾವೆ ಬೊಕ್ಕ ಅಲ್ಲಿ ಅಣ್ಣೆ ಕಸಿನ್ ಅವರಿಲ್ಲ ಕುಡ್ಲದಾರು ಮಾತೆಲ್ಲ ಹಿಂಗೆ ಮಸ್ತ್ ಸಪೋರ್ಟ್ ಮಾಡಿದ್ರು ಅವಳ ಲಾಸ್ಟ್ ಟೈಮ್ ನಮಕ್ ದಾಲ ಇಜ್ಜಿನ ಬಂದಾಗ ಸಪೋರ್ಟ್ ಆಗೊಂಡು ಬರ್ತೇನೆ ನಮಗೆ ಮಸ್ತ್ ಬಲ ತಿಕ್ಕಿಲ್ಲ ಕಾಣಿ ನಮಗೆ ಏತು ಲೋನ್ ಮಂತನೆಲ್ಲ ಕಡೆ ಕಡೆಗೆ ನಮ್ಗೆ ಮಸ್ತ್ ಭಂಗ ಆಗ್ಬಿಡು ಆ ಟೈಮ್ ಮಾತೆಲ್ಲ ಹಿಂಗೆ ಪುಗಿದ್ವರಿ ಅಂಚನೆ ನನ್ನ ಬಾವಿ ಶುಚಿತಿಲ್ಲ ಅಂಚನೆ ಆ ಟೈಮ್ ಮೊದಲನೇ ಟೈಮ್ ಅವಡ ಆಯಲ್ಲ ಹಿಂಗೆ ಹೆಲ್ಪ್ ಬಂದೆ ಅವು ಏಪಲ್ಲ ಮರಪೇರೆ ಆಪು ಜಂಕ್ಲೆ ಈಗ ಮಾತೆಲ್ಲ ಹೆಲ್ಪ್ ಬಂದೇರೆ ಹೆಂಗ್ಲಿ ಮಾತ ಖುಷಿ ಉಂಡೆ